ಹಾಯ್ ನಮಸ್ಕಾರ ಮಾತಿರಿಗ್ಲೋ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಆ್ಯಂಡ್ ನಿಕ್ಕಲಿಗೆ ಮಾತಿರಿಗ್ಲ ಹ್ಯಾಪಿ ದೀಪಾವಳಿ. ಸೊ ಒಂದು ದೀಪಾವಳಿದ ಪಿರಾವ್ದ ದಿನ ಪೂರ ಎಂಕಲ್ನ ಇಲ್ಲು ಕಲರ್ಫುಲ್ ಆತು ಜೊಡತಿ. ಸೊ ಅನ್ಶಾದ ಲೈಟಿಂಗ್ ಆವೊಂದುಂಡು ಬೊಕ್ಕ ಒಂದು ಎಂಕಲ್ನ ಸಾನ ನಿಕ್ಕಲು ತೂದಿತ್ತು ಜೊಡತಿ. ಸೊ ಸಾನಗಳ ಪೂರ ಲೈಟಿಂಗ್ ಆವೊಂದುಂಡು ಬೊಕ್ಕ ಒಂದು ದೀಪಾವಳಿದ ಸುರುತ್ತ ದಿನ ಮಾತಿರ್ಲ ದೇವಸ್ಥಾನಕ್ಕೆ ಪೊಪ್ಪಿರತಿ. ಅಂಚನೆ ಎಂಕುಲ್ಲ ಬಯ್ಯದ ಪೊರ್ ತುಪ್ಪಿದವ್ರದ್ದು ದೇವಸ್ಥಾನಕ್ಕೆ ಬೈದ ಬಯ್ಯ ಬರರೆ ಖುಷಿ ಆಪುಂಡು ದಾಯ್ಗೊತ್ತುಂಡೆ ದೊಂಬುಲ ಕಡಿಮೆ ಇಪ್ಪುಂಡು ಬೊಕ್ಕ ವಾತಾವರಣ ಫುಲ್ ತಂಪದುಪ್ಪುಂಡು. ಇರ್ ದೂರ ಬೈದಿನಿ ವಾಲೆಕ್ಕಡ್ ದೀಪಾವಳಿದ ಲೆಕ್ಕಡ್ ಓಕೆ ವಿಸಿಟ್ ಆಂಡಿತ್ತೆ ಇಲ್ಲಾಗ ಪೋಪಿನಿ ಓಕೆ ಪಟಿಕನ್ ಬಿಡಿ. ದೇವಸ್ಥಾನದ್ದು ಬತಿ ಕೂಡಲೇ ಫಸ್ಟ್ ಮಲ್ತ ದಿನ ಬೇಲೆ ಪಂಡ ಒಂದುವೆ ದೀಪಲೇನು ಪೂರ ಪತ್ತ ದಾಂಡವೆ ಇಂಚಿನ ಒಂಜಿ ಚಾನ್ಸ್ ಪಂಡ ಇಲ್ಲದೆದುರು ಮಸ್ತ್ ಮಸ್ತ್ ದೀಪನ ಚಾನ್ಸ್ ನಮಕ್ ವರ್ಷಡು ಹೊರ ಮಾತ್ರ ತಿಕ್ಕುನು ಮೂಜಿ ದಿನ ದೀಪಾವಳಿ ದಾನಿ ಮಾತ್ರ. ಸೊ ಎಂಕುಲ್ ಫಸ್ಟ್ ಡೇ ಬೊಕ್ಕ ಸೆಕೆಂಡ್ ಡೇ ನಾರ್ಮಲ್ ಅದೊಂಚೂರು ದೀಪ ಬೊಕ್ಕ ಥರ್ಡ್ ಡೇ ಎಂಕುಲ್ ಒಂಚೂರು ಜಾಸ್ತಿ ದೀಪ ದಾಯ್ಪಂಡ ಥರ್ಡ್ ಡೇ ಎಂಕಲ್ ನಾವಲು ಲಕ್ಷ್ಮೀ ಪೂಜೆ ಉಂಡು. ಸೊ ಲಕ್ಷ್ಮೀ ಪೂಜೆ ದಾನಿ ಮಸ್ತ್ ಕಂಡಾಪಟೆ ಬಿಸಿ ಆದುಪ್ಪೆ ಬಟ್ ಸ್ಟಿಲ್ ನಿಕಲಿಗೋಸ್ಕರ ಮೋಕೆಡೆ ನಕೈಟ್ ಆಯ್ನಾತ್ ಕ್ಯಾಪ್ಚರ್ ಮಲ್ತದ್ದು ನಿಕಲ್ ನೋಟು ಶೇರ್ ಮನ್ಫೆ. ಓಕೆ ನಾನು ನಿಕಲ್ ಮಾತೆಲ್ಲ ಆ ವಿಡಿಯೋಗೋಸ್ಕರ ಮೋಕೆಡೆ ಹೆಂಗೋಸ್ಕರ ಪ್ರೀತಿಡು ಕಾತೊಂದು ಬರತ್ತೆ. ಸೊ ಇತ್ತೆ ದೀಪನ್ ಪೂರ ಪತ್ತಾದಾದ ಎನ್ನ ಮದರ್ ಇನ್ ಲಾ ಪಾನಿಪುರಿದ ಪ್ಯಾಕೆಟ್ ಕನದಿತ್ತೇರು. ಸೊ ಅವೇನ ಏನ ಲೈಫ್ ಫಸ್ಟ್ ಟೈಮ್ ಇಲ್ಲಡು ಪಾನಿಪುರಿ ಮಲ್ತೊಂದುಪ್ಪುನು. ಇಟ್ ವಾಸ್ ಯಮ್ಮಿ ಮಸ್ತ್ ಶೋಕಿತ್ತನು ಖುಷಿ ಆಂಡು ಹೈಜೀನ್ ಅಂದೆಲ್ಲ ಫೀಲ್ ಆಗೊಂದಿತ್ತನು. ಪಾನಿಗೊಬ್ಬೊಬ್ಬ ನೀರು ಪಾಡ್ವೇರು ಅಂದು ಕೆಲವೇರು ಪೋಡೆ ಪಾವೇರತ್ತೆ ಬಟ್ ಆಂಡಲ ಪಾನಿಪುರಿ ಇಸ್ ಮೈ ಫೇವ್ರೇಟ್ ಎಂಕುಲ್ ಪೋಪನೆ ಪಿದಾಯ್ ತಿನ್ಪನೆ. ಸೊ ಇದು ಪ್ಯಾಕೆಟ್ದ ಪುದರ್ ತೂಯರತ್ತೆ ನಿಕುಲ್ ಮಾತಿರ್ಲ ಆ ಪ್ಯಾಕೆಟ್ ನಾಡ್ದು ಕನಲೆ ಬಕ್ಕೊಂದು ಪಾನಿಪುರಿನ ಇಲ್ಲಡು ಟ್ರೈ ಮಂತದ್ದು ತಿನ್ಲೆ. ಹೇ ದೀಪಾವಳಿದ ಲೆಕ್ಕಡು ನಿಕಲಿಗೆ ಮಾತಿರಲಿಲ್ಲ ಅವರ ಕುಶಿನ್ಲ ಪುಶಿನ್ಲ ತುಚ್ಪಾಯ್ಜಿನ ಇಂಚ ಪನ್ಲೆ. ಸೊ ಕುಶಿನ ಒಂಜಿ ವಿಡಿಯೋ ಉಂಡು ಮಿಸ್ ಮಲ್ಪಂದೆ ತುಲೆ ಐಡ್ ದುಂಬು ಈ ಜನನೊರ ತುಲೆ ಎಂಚ ಜೈದುಣದ್ದು ಒಂದು ಇಂಚನೆ ಹೊರರ ಒಂಜೊಂಜಿ ನಮ್ಮನೆ ಜಪ್ಪುಂಡು ಇತ್ತೆ ಅಡಿಯೇಗೆ ಸ್ಟ್ಯಾಚು ಅದು ಇಂಚ ಜೈದುಡು ಏರಾಂಡಲ ಸಡನ್ ಆಗಿ ಬತ್ತೇಡ ಮಿನಿ ಒಂದೇನು ತೂದು ಪೋಡಿದು ಬಲ್ಪೇರು. ನೀ ಮುಟ್ಟುದಿನ ದಾಯ ಮುಟ್ಟುದೀನಿ ಅವು ಶೂ ಉಂಡತ್ತೆ ನಾ ಚುಚ್ಚುದೀನಿ ದಾಯ ಮುಟ್ಟುದೀನಿ ಮನೆ ಇತ್ತು ಕರೆ ತಿರ್ತು ಮಾಡಚ್ಚಿ ಮನೆ ಆಕೆರ ಬಲ್ಯ ನಿಂತು ಆಕೆರ ಬಲ್ಯ ಆಕೆರ ಬಲ್ಯ ಆಕೆರ ಬಲ್ಯ ದಾಯ ಆಕೆರ ಬಲ್ಯ ದಾಯ ಆಕೆರ ಬಲ್ಯ ಉಂತಿನ ಸ್ಮೆಲ್ ಬರೋದುಂಡು ಕೈಟ್ ಈ ಅತ್ತ ಮುಟ್ಟಿದ್ದೀನಿ ಎಲ್ಲ ಶೂ ಈ ಅತ್ತ ತಿಂತೀನಿ ಆಕೆರ ಬಲ್ಯ ಅದಾದ ಖುಷಿ. ವಾಟ್ ಈಸ್ ದಟ್ ಖುಷಿ? ಶೂ ಮುಟ್ಟ್ಯಾರ? ನಾಟಕ ಅವೇ ಹಾಕು ಖುಷಿ. ಅದಾದ ಶೂ ಮುಟ್ಟಿದ್ದೀನಿ ತುಚ್ಪಾಲೆ ಹಲೋ ಅವರ ಸ್ಟಾಪ್ ಮಾಡ್ಪುಲೆ ದಾದಿ ವಿಷಯ ಏನಿ ಗ್ರಹಣದ ವಿಷಯದಾದೆ ಇನ್ನು ದೀಪಾವಳಿದ ಸೆಕೆಂಡ್ ಡೇ ಪುಟ ಎಲ್ಲ ಥರ್ಡ್ ಡೇ ಬೊಕ ಶಾಲೆ 4 ದಿನದ ಭರ್ಜರಿ ರಜೆ ನಂತರ ಶಾಲೆ. ಸಂಡೇ ರಜೆ, ಮಂಡೇ ರಜೆ, ಟ್ಯೂಸ್ಡೇ ರಜೆ, ಎಲ್ಲೆಲ್ಲ ರಜೆ ಗೊತ್ತುಂಡೆ. ಇದಕ್ಕೆ ದಾನೆ ಬೇಜಾರು ದಾನೆ ಮೂಡಿಜ್ಜ ಆಕ್ಟಿವ್ ಇಜ್ಜರ ಇರಿನಿ ಎಂದಾಯಪ ನೋಡೆ ರಡ್ಡು ಕಾಲೇಡ್ದಿಂಚಿ ಆಜರಿ ಗಂಟೆ ಮುಟ್ಟ ನಮ್ಮ ಉಪವಾಸಡುಲ್ಲ ಲೇಸ್ ಬೋಡೆ ಜ್ಯೂಸ್ ಬೋಡೆ ತಿನ್ನಾರೆ ಕೊರೋಂಡ ಆಕ್ಟಿವ್ ಆಪರತ್ತೆ 4 ಪ್ಯಾಕೆಟ್ ಚಿಪ್ಸ್ ಇಲ್ಲ
రెడ్ బాటిల్ పిజ్జా కనాలి ಪಿಜ್ಜಾ ಅಥವಾ ಚೀಸ್ ಬರ್ಗರ್ ಕನಾలి ದೇವರೇ ಕಷ್ಟ ಉಪ್ಪುನಾಗ ನಮ್ಮ ತಿನ್ನರೆ ಬಲ್ಲಿ ಗೊತ್ತುಂಡೇರೇಗ ಗುಡ್ ಬಾಯ್ ಅತ್ತೇರು ಗ್ರಹಣ ಪಂಡ ಬೇಜಾರತೆ ದಯ ಪಂಡ ದಾಲ ತಿನ್ನರೇಚಿ ದಾದೆ ಪಾತೆ ರುಜರು ತಿರ್ಗಲೆ ಹಾಯ್ ಪನ್ಲೆ ಮಾತೆರೆಗ್ಲ ಕೋಡೆ ಫಸ್ಟ್ ಡೇ ಕ್ರ್ಯಾಕರ್ಸ್ ಹಾಕ್ಯಾರ ಇರು ಏത് ಹಾಕ್ಯಾರ ಒಟ್ಟು ಕೌಂಟ್ ಮಲ್ತಿದಾರ 20 ಇಂಚು ತಿರ್ಗಲೆ ಒಂಜಿ ಪ್ಯಾಕೆಟ್ 10 ಪಿರೊಂಜಿ ಪ್ಯಾಕೆಟ್ 10 ನಮ್ಮ ಥರ್ಡ್ ಡೇ ಜಾಸ್ತಿ ಬುಡ್ಕಾವೆ ಸೂರು ಸೂರು ಬತ್ತಿ ಓಕೆ ಗ್ರೀನ್ ಟೈಪ್ ಇಡೆ ಬಲೆ ಮುಳ್ಕುಲ್ಲುಲೆ ಒಂದು ಇಂದ ಇರ್ ದೊಂಬುಡ್ ಗೊಬ್ಬು ಗೊಬ್ಬುದು ಎಂಚ ಆತರ ಗೊತ್ತುಂಡೆ ಇನ್ನಿಲ್ಲ ಬುಡ್ರೆ ಉಂಡೆ ಪಟಾಕಿ ಎಲ್ಲೆ ಯಾಲ ಬರ್ಪೆ ಎಲ್ಲೆ ಬುಡ್ರೆ ಓಕೆನಾ ಎಂಕ್ ಮಾತ್ರ ಒಂದು ಪೂರ ಬುಡರೆ ಬೋರ್ ಆಪುಂಡ್ ಬಾಲೆ ಎಂಕ್ ಢಾಬ್ ಢೀ ಪೂರ ಶಬ್ದ ಬರೋಡಾಯ್ಟ್ ನಮ್ಮ ಆಟಮ್ ಬಾಂಬ್ ಕನಕನ ಲಕ್ಷ್ಮಿ ಬಾಂಬ್ಲ ಕನಕ ಅಂಬಕ ಇರೆ ಗೋವೋ ಪಟಾಕಿದ ಪುದರ್ ಗೊತ್ತುಂಡು ಸುಸುರ್ ಕಡ್ಡಿ ಫ್ಲವರ್ ಪಾಟ್ ಎಲ್ಲ ಚಕ್ರ ಓಕೆ ರಾಕೆಟ್ ಆಟಮ್ ಬಾಂಬ್ ಓಕೆ ಲಕ್ಷ್ಮಿ ಬಾಂಬ್ ಓಕೆ ಈ ತಾಂಡು 6 ಬೊಕ್ಕ ಬೊಕ್ಕ ಚಿಟ್ಟೆ ಪಟಾಕಿ ಫನರ್ ಇತ್ತೆ ಸ್ನೇಕ್ ಸ್ವಿಂಗ್ ಎಂಗಿತ್ತೆ ಪೂರ ಮರತ್ ಹೋತುಂಡು ಪುದರ್ಲು ಬೊಕ್ಕ ಇರೆಗ್ ಸ್ಕೈ ಶಾಟ್ ಅಂದ್ ಸ್ಕೈ ಶಾಟ್ಸ್ ಪಂಡ ಮಿತ್ತು ಪೋದು ಹಾಕುನ ಪಟಾಕಿ ಇಷ್ಟನೇ ತಿರ್ತುಡೆಗೋ ಹಾಕುನ ಪಟಾಕಿ ಇಷ್ಟನೇ ರೊಡ್ಡುಲ ಇಷ್ಟನೇ ಬಟ್ ಬುಡರೆ ಧೈರ್ಯ ಎಜ್ಜೋಡು ಮಮ್ಮನ ಲೆಕ್ಕ ಧೈರ್ಯ ಎಜ್ಜಿ ಬುಪ್ಪೆ ಈರೆಂಗ್ ಬುಪ್ಪುದರ್ ಅಂದ್ ಈರೆಲ್ಲಿ ಆತೆ ಒಂಚೂರು ಮಲ್ಲ ಅಲ್ಲಿ ಇರೆಕ್ಟ್ ಒಂಜಿ 18 ಇಯರ್ಸ್ ಆಯ್ಬೋಕ ಈರೆ ಬುಡ್ಲೆ ನನ್ನಲ್ಲ 8 ಇಯರ್ಸ್ ಕಲ್ಪುಡು ಯಾನ್ 10 ಇಯರ್ಸ್ ಆಯ್ನೇನು ಅವು ಪೂರ ಇಜ್ಜಿ ರೂಲ್ಸ್ ಎನ್ನನೆ ಯಾನ್ ಪನ್ಪುರ ಇರ್ಕೆ ನೋಡು 15 ಇಯರ್ಸಿಗೆ ಬಿಡ್ಲೆ ಓಕೆ ಇತ್ತೆ ಸುರ್ಸುರ್ ಬತ್ತಿ ಬಿಟ್ಪರತ್ತೆ ಯಾವು ಯಾನು ಒಂಜಿ 8 ಇಯರ್ಸ್ ಡೇ ಸ್ಟಾರ್ಟ್ ಮಾಡ್ತದೆ ನಿಕ್ಕ ಮಾತ್ರ 18 ಇಯರ್ಸ್ ಅವಡಾಯ್ತ ಬರೀ ಒಂಜಿ ನಂಬರ್ ಬರೋಡು ಅಯ್ಯೋ ಓಕೆ ಇತ್ತೆ ಕರೆಕ್ಟ್ ಪನ್ಪೆ ನಾನು ಒಂಜಿ ಇರೆಗ್ 8 ವರ್ಷ ಅನ್ಪನ್ಲೈತೆ 9 ಇಯರ್ಸ್ ಅತ್ತೆ ಮಾತ್ರ ಇರ್ನ ಅನಲ ಇರ್ನ ಚೈಲ್ಡ್ ಬುದ್ಧಿ ಉರ್ತುಚರು ಹಿರಿಯಪ್ಪ ಮೆಚೂರ್ಡ್ ಬಿಹೇವ್ ಮನ್ಪರೆ ಮೆಚೂರ್ಡ್ ಅದು ಇರೆಗ್ ನಾನು ಒಂಜಿ 4 ಇಯರ್ಸ್ ಆಯ್ಬುಕ್ಕೆ ಅನ್ಬಿಟ್ಪೆ ಓಕೆ ಓಕೆ ನನ್ನ ಪಂಡ 10 11 12 14 ಇಯರ್ಸಿಗೆ ಬಿಟ್ಪೆ ಪಕ್ಕಾ ಶ್ಯೂರ್ ಕನ್ಫರ್ಮ್ ಅಲ್ಲಿ ಮೊಕಲ್ನ ಎದುರು ಪನ್ನೊಂದುಲೆ ಅನ್ ಪಕ್ಕಾ ಕನ್ಫರ್ಮ್ ಓಕೆ ಇನಿತ ವ್ಲಾಗ್ಲ ಈ ಎಂಡ್ ಮಾಡ್ಬೋಡು ಯಾನಕಲೆಗ್ ನೆಕ್ಸ್ಟೇ ತಿಕ್ಕುವೆ ನಾನು ನೆಕ್ಸ್ಟ್ ವಿಡಿಯೋಡೆ ಸಿ ಬಾಯ್ ಟು ಆಲ್ ಬಾಯ್ ಹ್ಯಾಪಿ ದಿವಾಲಿ ಸಬ್ಸ್ಕ್ರೈಬ್ ಓ ಮೈ ಗಾಡ್ ಸಿ ಯು ಸೂನ್ ಪನ್ಲೆ see you soon ಲವ್ ಯು ಆಲ್ like share subscribe ಲವ್ ಯು ಆಲ್ ಪನ್ಲೆ love you all ದೀಪಾವಳಿನ ಸೇಫ್ ಆದ ಸೆಲೆಬ್ರೇಟ್ ಮಲ್ಪರೆ ಪನ್ಲೆ ದೀಪಾವಳಿ ಆಟಮ್ ಬಾಂಬ್ ಹತ್ತು ಬಾಲೆ ಸೇಫ್ಲಿ ಸೆಲೆಬ್ರೇಟ್ ಮಲ್ಪರೆ ಪನ್ಲೆ ದೀಪಾವಳಿ ಸೇಫ್ಲಿ ಸೆಲೆಬ್ರೇಟ್ ಏರೇರ್ ಪಟಾಕಿ ಹಾಕುವರ ಜಾಗ್ರತೆ ಹಾಕಲೆ ಪಲ್ಲೆ ಏರೇರ್ ಪಟಾಕಿ ಹಾಕಿ ಜಾಗ್ರತೆ ಮನ್ಪುಲೆ ಮಾತ್ರ ಹಾರ್ಚಾಡ್ ಪೆಟ್ ಡಬ್ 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 ಖಾಲಿ ರವೆನೆ ಬುಡರೆ ಫಿಟ್ ಇತ್ತೆ ಸುಸುರ್ ಬತ್ತಿ ಓಕೆ ಸಿ ಯು ಆಲ್ ಸೂನ್ ಬಾಯ್ ಲವ್ ಯು ಟೇಕ್ ಕೇರ್ bye bye tata see you